ಕರೆಂಟ್ ಗೊತ್ತಿಲ್ಲ ತಮ್ಮ, ಇನ್ವರ್ಟರ್ ಮಾಡ್ಲಿಲ್ಲ. ಇನ್ವರ್ಟರ್ ಮೂರು 2 ರೂಪಾಯಿದ ಕ್ಯಾಂಡಲ್ ಗತಿ ಇಜ್ಜಿ ಮಾರೆ ಇನ್ವರ್ಟರ್ಗೆ. ಕರೆಕ್ಟಿಯ. ಅತ್ತನೆ. ಹಾ. ನಮ್ಮ ಇತ್ತೆ ರೌಡಿ ಅತ್ತ, ಊರುಡು ಮಾತ್ರ ಗೊತ್ತು ನಮ್ಮ ರೌಡಿ ಇಲ್ಲ ಅಂತ. ಅಣ್ಣ, ನಮ್ಮ ಮುಕ್ಕಾಲಿ ಇಜ್ಜೆ ನಮ್ಮದಾತ. ಕಂಡುನ ಪತ್ತುನ ಪೂರ ಮಲ್ತಾತನ್ ಗೊತ್ತಣ್ಣ. ಬೊಕ್ಕ? ನನ್ನ ದಾದತ್ ನನ್ನ ಹೊಸ ಮಾರ್ಗ ನಮ್ಮ ನಾಡು ದಾದ ಮಂತು. ದಾದ ಮನ್ಪು? ಅತ್ತುಬೆ, ನಿಜ ಅಲ್ದ ನಿಜ. ನಮ್ಮ ಮೂರು ಜನ ಐತೆ ನನ್ನ ಮೇರೆ ಫಾಶಿಪ್ ಒಂದು ಎತ್ತೋ ಬಡ್ಡಿದ ಕಾಸು ನಿಮ್ಮೇನೆ ಕಿಡ್ನಾಪ್ ಮಾಡ್ತಿರ್ಲಿಲ್ಲ. ಬ್ರೋ, ಪ್ಲಾನಿಂಗ್ ಎಂಟು ಅಂಡ ಒಂದು. ತಾನೇ ವರ್ಕ ವರ್ಕಟ್ ಆവുಮೆ. ಅತ್ತ, ನಿಂಗೆ ಕಿಡ್ನಾಪ್ ಮಾಡ್ಬಿಡಾಗ ಕಿಡ್ನಿ ಪೂರ ದೆಪ್ಪರ. ಕಿಡ್ನಿ ಪೂರ ನಿಮ್ಗೆ ಬೇರೆ ಮೋಡಿಯಾ? ಏ, ಜಸ್ಟ್ ಆಕ್ಟ್ ಮಾತ್ರ ಇಕ್ಕು. ಅಪಟ ಮಾಡ್ಪ. ಅವನು ಮಲ್ಪುವ ವೈಕಲ್ ನಿನ್ನ ಪಪ್ಪ ಕಾಲ್ ಆಲ್ಪು. ಪಪ್ಪ. ನಿನ್ನ ಮೊಬೈಲ್ ಕಾಲ್ ಬಂದ. ನಮ್ಮೆ ರೋಟ್ ರಾಸಿ ಪೋಡಿಯು ಅಂಚ ಪಾತಿರ. ಲೌಡ್ ಸ್ಪೀಕರ್. ಈ ಬಾತಿ. ಹಲೋ. ಹಲೋ, ಓದ್ಸಾಯ್ತು ಬಿಡಿ, ಬಾತ್ ಬಾತಾರ ಮಾನಾಡ. ದೇವು ಎಂಕುಲಿರ್ನ ಮಗನ ಸಮಾಚಾರ ಪಾತೆರ ಕಾಲ್ ಮಾಡ್ತೀನಿ. ಎಂಕುಲಿರ್ನ ಮಗನ ಕಿಡ್ನಾಪ್ ಮಾಡ್ದ. ಇರ್ನ ಮಗ ಇರಕ್ ಸೇಪಾದ ಬೋರ್ಡ್ ಎಂಕುಲು ಪನ್ನ ಜಾಗೆಗೆ 1 ಲಕ್ಷ ರೂಪಾಯಿ ಎತ್ತಾರೆ. ಇಜಿನ್ನ ಎಂಕು ದಾದ ಮಲ್ಪಡ ಮಲ್ತೋನು. ಹಲೋ ಅಣ್ಣ. ಹಾ. ಯಾನಿಗೆ 2 ಲಕ್ಷ ಕೊರ್ಪೆ, ಆ ನಿಂಚು ಕಂತಿ ಬಿಡು ಮುಂಬರ್ಚಿ. ನೀವು ನೀವು ಓಲ್ಲ, ಅಂಜಿ ಬಿಡ್ಲಿ ಇತ್ತಲ್ಲ, ಒಂಜಿ ಇಜ್ಜಿಲ್ಲ ಒಂಜಿ.